ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಮಾತೆಲ್ಲ ಸೌಖ್ಯನ ಎಲ್ಲ ಮಸ್ತ್ ಸೌಖ್ಯ ಅಲ್ಲ. ಸೊ ಇದು ದಿನ ವೀಡಿಯೋ ಪಾಡ್ರೆ ಆದಿದ್ದಾಂಡು ನಾನು ರಡ್ಡು ವೀಡಿಯೋ ಪಾಡ್ದೆ. ನಾನು ಮೆಹಂದಿದೆಲ್ಲ ಎಂಗೇಜ್ಮೆಂಟ್ದೆಲ್ಲ ಪಾಡ್ದೆ. ಸೊ ಎನ್ನ ಮೆಗ್ದಿನ ಮದಿಮೆ ಇತ್ತಂಡು ಅಂಚ ಅದು ಫುಲ್ಲು ಬ್ಯುಸಿ ಆದಿತ್ತೆ. ಫುಲ್ಲು ಬಿಸಿ ಪಂಡ ಎಲ್ಲ ಅಮ್ಮಲ ರೆಡೆ ಜನ ಇಪ್ಪುನತೆ ಕವರ್ ಪೂರ ಕೊರ್ರೆ ದೇತ ಇನ್ವಿಟೇಷನ್ ಕಾರ್ಡ್ ಕೊರ್ರೆ ಅಂಚ ಆಯ್ತು ಬ್ಯುಸಿ ಇತ್ತಂಡು. ನಾನು ಅದಕ್ಕೆ ಕಂಟಿನ್ಯೂಸ್ ವೀಡಿಯೋ ಪಾಡ ಟ್ರೈ ಮಲ್ಪೆ ಪಂಡ ಅಂತ ಬೇಲೆಗ್ಲ ಪೋಪೈತೆ ಟೈಮ್ ತಿಕ್ಕುಜಿ ಅಂಚದು ಏನು ಐನಾತ್ ವೀಡಿಯೋಸ್ ಪಾಡ ಟ್ರೈ ಮಲ್ಪೆ. ಎನ್ನ ವೀಡಿಯೋಗೆ ಇಂಚ ಸಪೋರ್ಟ್ ಮಂತು ಅಂತಾರೆ ಅಂಚನೆ ಸಪೋರ್ಟ್ ಮನ್ಪ್ಲೆ ಐನಾತ್ ಹಿಂಗೆ ಮಸ್ತ್ ಫಾಲೋವರ್ಸ್ ಬೋಡು ಇಂಕ್ ಐನಾತ್ ಜನಕ್ಕೆ ಸಪೋರ್ಟ್ ಮನ್ಪ್ಲೆ ನಿಕ್ಲೆ ಎನ್ನ ವೀಡಿಯೋನ ಐನಾ ಶೇರ್ ಮನ್ಪ್ಲೆ. ಸೊ ಶೇರ್ ಮಂತನೆ ಇಂಗೆ ಕೊಂಚ ಸ್ವಲ್ಪ ಫಾಲೋವರ್ಸ್ ಬರ್ಪೇರತೆ. ಸೊ ದಾದ ಪಂಡ ಎನ್ನ ಮಿಗ್ದಿನ ಮದಿಮೆದ ವೀಡಿಯೋಸ್ ನಾನು ಪಾಡುವೆ. ದಾದ ಪೂರ ಇತ್ತಂಡು ಇಂಚಿನ ಪೂರ ಮಲ್ತದಪ್ಪ ಅಂದು ವೀಡಿಯೋ ಪಾಡುವೆ. ಪಂಡ ಮಾತ ಮಸ್ತ್ ವೀಡಿಯೋ ದೆಪ್ಪೆರಾತಿಜಿ ಮಾತ ವೀಡಿಯೋಲ ದೆಪ್ಪ ಮನ್ಪೆರಾತಿಜಿ ದೆಪ್ಪಂಡ ಯಾನ್ ಅಕ್ಕಾದು ಯಾನ್ ಅಲ್ಪ ಜವಾಬ್ದಾರಿ ಇಪ್ಪುನ ತಿಂಕ್ಲ. ಸೊ ಅಂಚ ತಿಂಕ್ ವೀಡಿಯೋ ಮನ್ಪೆರಾತಿಜಿ ಏನಕ್ಕೆ ದೇತ್ ವೀಡಿಯೋ ಮನ್ಪೆರಾತ ನಾನು ಮಂತದೆ ಐನ್ ವೀಡಿಯೋ ನಾನು ಅಪ್ಲೋಡ್ ಮನ್ಪೆ ನಿಕ್ಲು ತೂದು ಹೆಂಗೆ ಸಪೋರ್ಟ್ ಮನ್ಪೋಡು ಇಂಚೆನೆ. ಓಕೆ, ಸೊ ದಾದ ವೀಡಿಯೋ ಉಂಡು ಪಂಡ ಫಸ್ಟ್ ವೀಡಿಯೋ ಏತ್ ಮಂತದೆ ಅಂಡ ಸುರುಕು ಪೊನ್ನನ ದೇವಸ್ಥಾನಗಳು ತುಂಪಾರ ಪುನತೆ ಅಂಚ ಅವು ವೀಡಿಯೋ ಮಂತದೆ ಆತಿಜಿ ಫೋಟೋಸ್ ಅಪ್ಲೋಡ್ ಮಂತದೆ ತೂಲೆ ಈ ಕಾರ್ಡ್ ಅಲ್ಲಿ ಕುಲ್ಲವನಾಡು ಮದಿಮೆ ಐನಿ ಮಾತ್ರ ಗೋರಕ್ಷನಾಥ ಹಾಲ್ ಉಂಡತೆ ಕತ್ರಿಡ್ ಅಂಚ ಅವಳು ಮದಿಮೆ ಆತೀನಿ ಒಂದು ಲೆಕ್ಕಡ ಗ್ರ್ಯಾಂಡ್ ಎಂದೆ ಪನೋಲಿ ಆನು ಬತ್ತದು ಕಾರ್ ಕಳದಾನು ತೂಲೆ ಸಪೋರ್ಟ್ ಮನ್ಪ್ಲೆ ಬೊಕದಾದ ಪಂಡ ಏತ ಆಪುಂಡ ಅದು ವೀಡಿಯೋಸ್ ಅಪ್ಲೋಡ್ ಮಂತದೆ ಪ್ರತಿಯೊಂಜಿ ತಲ ವೀಡಿಯೋ ಮಂತದೆ ಎನ್ನದೆ ಕೆಲವೊಂಜಿ ಮಂತದಿಜಿ ಮಂತದೆ ತೂಲೆ ಏನು ಮಾತ್ರ ಕಾಂಡೆ ದೇವಸ್ಥಾನ ಪೋಪಿನ ಒಂಜಿ ವೀಡಿಯೋ ಮನ್ಪೇರ ಆತಿಜಿ ಬೊಕ್ಕ ಒಂದುಲ ಒದು ಕೊರ್ಪಿನ ಉಪ್ಪುಂಡತೆ ಸುರುಟು ಅವಳ ವೀಡಿಯೋ ಮನ್ಪೇರ ಆತಿಜಿ. ಸೊ ಫೋಟೋಸ್ ಅಪ್ಲೋಡ್ ಮಂತದೆ ತೂಲೆ ಹಿಂಗೆ ಸಪೋರ್ಟ್ ಮನ್ಪಲೆ. ಓಕೆ, ಬಾಯ್. ಒಂದು ದೇವಸ್ಥಾನ ನಮ್ಮ ಇಲ್ಲದ ಕೈತಾಳ್ಡೆ ಉಪ್ಪುನ ದೇವಸ್ಥಾನ ಒಂದು ಚಂಡಚಂಡೇಶ್ವರಿ ಅಪ್ಪೇನಲ್ಪ. ಸೊ ಮುಲ್ಪ ಬತ್ತದು ಕೈ ಮುಗಿದು ಪೂರ ಪೋಯ ಅಂಚೆನೆ ಒಂದು ಇಂಕಲ್ಲ ಮದಿಮ ತುಲೆ ಶೋ ಕೂಡ ಐತಾತಲ್ಲ ಚಾಲಿ ನಿಮ್ಮ ಕಾಲು ಅವೆನ್ನ ಮಾಮಿ ಕಾರ್ದು ಕೊಲ್ಲದು ಅದು ಹಾಲು ತೊಗೊಂಡಿಲ್ಲ ಒಂದುವೆ ವಧು ಕೊರ್ಪಿನ ಪಂಡತೆ ಒಂದುವೆ ಒಂದೇತ ವೀಡಿಯೋ ಮನ್ಪೆರಾತಿಜಿ ಒಂದು ಫೋಟೋ ಉಂಡು ತೂಲೆ ಪ್ಲೇ ಆಗ್ತದೆ. Kapro jo bari ko lagi video lang Alfredo Broccello. ಬತ್ತಲೆ ಕೈ ಬತ್ತಲೆ ಕೈ ಬತ್ತಲೆ ದಾರ ಮೈಪುನಗ 2 3 ಅವೇ ಲೋಕ ನಿಧಾನ ಮೈಪುನ ಕೈ ನಿಂತುಕೊಂಡೆ ಅವೇ ಅವೇ 1 2 3 ಅವೇ ಕೈ ಕೊಡ್ತಾರೆ ದೇವರೇ ಧರ್ಮ ದೇವರೇ ಗ್ರಾಮ ದೇವರೇ ಮಾತು ಮುಟ್ಟೋಡಿಗೆ ಇಂತ ಮುಟ್ಟುನ ಮಾಮಿ ಮುಟ್ಟಲೆ
ಮಾಡ್ರೆ ಮಾತೆ ಇರುತ್ತದೆ ಭಗವಂತನಿಗೋಸ್ಕರವಾದ ಪೂರ್ವ ಸಿದ್ಧತೆಯನ್ನು ಮಾತ ಮಲ್ಪನಂಚಿತ್ತನ ಯೋಗ ಭಾಗ್ಯನು ಆರಾಧನೆ ಮಲ್ಪೊಂದು ಬತ್ತನಂಚಿತ್ತನ ಧರ್ಮದೇವರು ದೈವ ದೇವರು ಅಂಚನೆ ಕುಲ ಕುಟುಂಬಡು ಆರಾಧನೆ ಮಲ್ಪೊಂದು ಬತ್ತನಂಚಿತ್ತನ ಗ್ರಾಮ ದೈವ ದೇವರನ್ನು ಮಾತ ವಂದನೆ ಮಲ್ಪೊಂದು ಕೊಣ್ಣಗು ಆನಗು ಕೊಣ್ಣಾವ ಪಂಡದು ಗುರು ಹಿರಿಯರನ್ನ ಸಮ್ಮುಕೊಡು ಧರ್ಮದಾರಿಯನ್ನು ಮಾತ ಮಲ್ಪುದು ಶುಭ ಕಾರ್ಯಗೋಸ್ಕರವಾದ ಪೂರ್ವ ಸಿದ್ಧತೆಯನ್ನು ಮಾತ ಮಲ್ಪನಂಚಿತ್ತನ ಯೋಗ ಭಾಗ್ಯನ ಪರಮಾತ್ಮನಿಗೆ ಪಾಲದ ಅನುಗ್ರಹ ಮಲ್ತು ಕೊಡ್ತೇನೆ ಆ ಯೋಗನ್ಲ ಭಾಗ್ಯನ್ಲ ಸಿದ್ಧಿ ಮಲ್ಪರಗೋಸ್ಕರವಾದ ನಿಗ್ಲ ಆರಾಧನೆ ಮಲ್ತೊಂದು ಬತ್ತನಂಚಿತ್ತನ ಮನೆ ದೇವರನು ಕುಟುಂಬ ಭಾಗಡು ಆರಾಧನೆ ಮಲ್ತೊಂದು ಬತ್ತನಂಚಿತ್ತನ ದೈವ ದೇವರನು ಅನಂತವಾಸುಕಿ ನಾಗರಾಜ ದೇವರನು ಮಾತ ವಂದನೆ ಮಲ್ತೊಂದು ಈ ಒಂಜಿ ಕಲ್ಯಾಣ ಮಂಟಪನ ಪ್ರವೇಶ ಮಲ್ಕೊಂಡು ಶುಭ ಮುಹೂರ್ತಡು ಶುಭ ಗಳಿಗೆಡು ಆ ಶುಭ ಕಾರ್ಯಗೋಸ್ಕರವಾದ ಪೂರ್ವ ಸಿದ್ಧತೆಯನ್ನು ಮಾತ ಮಲ್ಪನಂಚಿತ್ತನ ಮುಹೂರ್ತನ ಮಾತ ಪರಮಾತ್ಮ ಸುಮೂರ್ತ ಮಲ್ತು ಕೊರಡು ಪಂಡದು ಒವೇ ಒಂಜಿ ಕೆಲಸ ಕಾರ್ಯ ಮಾತ ನಿರ್ವಿಘ್ನವಾದ ನೆರವೇರನಾಂಡ ಗಣಪತಿ ದೇವರನ ಅನುಗ್ರಹ ಅಂಡ ಮಾನವ ಜನ್ಮ ಅಜ್ಞಾನೋರ್ದು ಸುಜ್ಞಾನೊಬ್ಬ ಬರಡು ನಾಂಡ ಗುರುನಾನುಗ್ರಹ ಬೋಡಿಗೆ ರೂಪಂಡ ಕತ್ತಲೆಗೆ ರೂಪಂಡ ಬದುಕಿಗೆ ಇವಾಗ ಮಾನವೇರನು ಅಜ್ಞಾನರ್ದು ಸುಜ್ಞಾನದ ಕಡೆಗೆ ಪದಾರ್ಥ ಪೂಜ್ಯ ಗುರು ಮಹಾಗಣಪತಿ ದೇವರನ ಮಾತ ವಂದನೆ ಮಲ್ತೊಂದು ನಿಕ್ಲಿಕ್ಲು ಆರಾಧನೆ ಮಲ್ತೊಂದು ಬತ್ತನಂಚಿತ್ತನ ಇಷ್ಟ ದೇವರನ ಅನುಗ್ರಹ ಆಶೀರ್ವಾದಡು ಈ ಒಂಜಿ ಕಲ್ಯಾಣ ಮಂಟಪಡು ಆ ಶುಭ ಕಾರ್ಯಗೋಸ್ಕರವಾದ ಗುರು ಹಿರಿಯರನ್ನ ಸಮ್ಮುಕೊಡು ಗಣಪತಿ ದೇವರನ ಪೂಜೆನು ಅಂಚನೆ ಗುರುದೇವರನ ಅನುಗ್ರಹ ಮಾತ ಪಡೆಯವರು 27 ನಕ್ಷತ್ರ 16 ರಾಶಿ ಒರ್ಮ ಗ್ರಹಗಳ ಆಧಾರದ ಮಿತ್ತು ಸೂರ್ಯಾದಿ ನವಗ್ರಹ ದೇವರು ಪವಿತ್ರವಾದಂಥ ಒಂದು ಹಿಂದೂ ಧರ್ಮದ ತಿಥಿ ವಾರ ನಕ್ಷತ್ರ ಯೋಗ ಕರಣ ಸಮಯ ಆಧಾರದ ಮಿತ್ತು ಸಮಯಗೂ ಸರಿಯಾದ ಒಂದು ಶಿಶು ಜನನ ಆಂಡ ಆ ಶಿಶುವಿನ ನಕ್ಷತ್ರ ಆಧಾರದ ಮಿತ್ತು ಒಂದು ಜಾತಕನ ಮಾತ ನಿರ್ಮಾಣ ಮಲ್ಪುವ ಆ ಜಾತಕಡು ಬಾಲೆಪೋದು ಮಲ್ಲಾನೇಟ ಅನೇಕ ಶುಭ ಅಶುಭಲು ಮಾತ ಬರ್ಪುಣವು ಸಹಜಗೆ ಅದಕ್ಕೋಸ್ಕರವಾದ ಕಲಿಯುಗೊಟ್ಟು ಋಷಿಮುನಿಕ್ಲಕ್ಲು ನನ್ನ ಬರ್ಪುಣಂಚಿತ್ನ ಕಲಿಯುಗೊಟ್ಟು ನಮಕ್ ಕಾಡುಗ ಪೋದು ತಪಸ್ಸು ಮಲ್ಪರ ಸಾಧ್ಯ ಇಜ್ಜಿ ಅತನ ಮಲ್ಲಮಲ್ಲ ದೇವರನ ಯಜ್ಞನ ಮಾತ ಮಲ್ಪುದು ದೇವರನ ಸಂತೃಪ್ತಿ ಮಲ್ಪರ ಸಾಧ್ಯ ಇಜ್ಜಿ ಏರು ಇಂಚಿತ್ನ ಶುಭ ಕಾರ್ಯದ ಹೊರ್ತುಡು ಗುರು ಹಿರಿಯರನ್ನ ಸಮ್ಮಗೊಡು ಧರ್ಮದಾರಿನ ಮಾತ ದಾರದ ಮಾತ ಮಲ್ತೊಂದು ಮಾಲಾರ್ಪಣೆ ಮಾತ ಮಲ್ತೊಂದು ಆದರ್ಶ ದಂಪತಿಲಿನ ಸಂಸಾರದ ಜೀವನಡು ಆ ಧರ್ಮ ಪತ್ನಿಯಾದ ಸ್ವೀಕಾರ ಮಲ್ಪನಂಚಿತ್ನ ಮೂರ್ತನ ಮಾತ ಪರಮಾತ್ಮ ಸುಮೂರ್ತ ಮಲ್ತು ಕೊರಡು ಪಂಡದು 27 ನಕ್ಷತ್ರ 16 ರಾಶಿ ಒಬ್ಬ ಗ್ರಹತನ ಆಧಾರದ ಮಿತ್ತು ಸೂರ್ಯಾದಿ ನವಗ್ರಹ ದೇವರು ರಾಶಿ ಕುಂಡಲಿದ ಮಿತ್ತು ಸಂಚಾರ ಮಲ್ತೊಂದು ಬಂದಾಗ ಅನೇಕ ಕಷ್ಟ ಕಾರ್ಪಣ್ಯಗಳು ಬರ್ಪುಣವು ಸಹಜಗೆ ಅದಕ್ಕೋಸ್ಕರವಾದ ಇಂಚಿತ್ನ ಪೂಜೆ ಪುರಸ್ಕಾರ ಯಜ್ಞ ಯಾಗ ದಾನ ಧರ್ಮ ಕೀರ್ತನೆ ಭಜನೆ ಇಂಚಿತನ ಋತುಕ್ಲೇನ ಮಾತಾ ಋಷಿಮುನಿ ಕಟ್ಲು ಬರೆದು ಪಾಡ್ದೇರು ದಯೆಂದು ಬಣ್ಣ ನನ್ನ ಬರ್ಪನಂತ ಕಲಿಯುಗೊಟ್ಟು ನಮಕ್ ಕಾಡುಗು ಪೋದು ತಪಸ್ಸು ಮಲ್ಪರ ಸಾಧ್ಯ ಇಜ್ಜತನ ಮಲಮಲ್ಲ ದೇವೇರ್ನ ಯಜ್ಞನ ಮಾತ ಮಲ್ಪರ ಸಾಧ್ಯ ಇಜ್ಜಿ ಏರು ಇಂಚಿತನ ಪ್ರಜಾಪತಿ ವ್ಯೂಹವಡು ಅಗ್ನಿ ಕಣ್ಣಗೆ ಪ್ರತ್ಯಕ್ಷವಾದ ತೋಜಿನಂಚಿತ್ರ ಅಗ್ನಿದೇವರನ ಸಾಕ್ಷಿಯಾದ ಈಗಿನ ಧರ್ಮಪತ್ನಿಯನ್ನು ಸ್ವೀಕಾರ ಮಲ್ಪನಂಚಿತ್ರ ಮೂರ್ತನ ಮಾತ ಪರಮಾತ್ಮೆ ಸುಮೂರ್ತ ಮಂತ್ರ ಕೊರಡು ಮಠದ ಧರ್ಮೇಚ್ಛ ಅರ್ಥೇಚ್ಛ ಕಾಮೇಚ್ಛ ಮೋಕ್ಷೇಚ್ಛ ಪಂಪನಂಚಿತ್ರ 4 ಪುರುಷಾರ್ಥಗಳಿರಂತೆ ಭವಿಷ್ಯದ ಸಂಸಾರದ ಜೀವನ ಆಕಾಶೋಡು ಸೂರ್ಯಚಂದ್ರೆ ಪುಣ್ಣಮೆದ ಪೂರ್ಣಚಂದ್ರೆ ಬೇರುಗು ನೀರಿಂಚ ಹೊಂದಾಣಿಕೆ ಒಂದು ಬರ್ಪಡ ಅವೇ ರೀತಿಯ ಸಂಸಾರದ ಜೀವನ ಸುಖಮುಖದ ಜೀವನ ಮಾತ ಮಲ್ತೊಂದು ಆ ದಾಂಪತ್ಯ ಜೀವನ ಗುರು ಹಿರಿಯರನ್ನ ಪುದರನ ಮಾತ ಪಂಡೊಂದು ಮಸ್ತ್ ಸಮಯದ ದೇವರನ್ನ ಸತ್ಕರ್ಮನ ಮಾತ ಮಲ್ತೊಂದು ಆಯುಷ್ಯವಂತಿರಾದು ಆರೋಗ್ಯವಂತಿರಾದು ಸುಖಮುಖತ ದಾಂಪತ್ಯ ಜೀವನ ದಾದ ಪುಣ್ಯ ಸಂಪಾದನೆ ಮಲ್ಪರುಂಡ ಇದು ಮಾತ ಪರಮಾತ್ಮನಿನ ಭವಿಷ್ಯದ ಜೀವನಗ ದೇವರು ಅನುಗ್ರಹ ಮಲ್ತು ಕೊರಡು ಪಂಡದ ಗುರು ಹಿರಿಯರನ್ನ ಸಮ್ಮುಕೊಡು ಮದ್ಮೆಯರೆ ಇದಮುಟ ಜೋಕ್ಲಟಿಗೆ ನನ್ನ ಮಿಟ್ಟು ಜೋಕ್ಲಟಿಗೆ ಒಂಜಿ ಪುಣ್ಣಗ ಕರಿಯ ಮಣ್ಣಿ ಕಟ್ಟುನ ಪಂಡ ಒಂಜಿ ರಾಜ್ಯಕ್ಕೆ ಪಟ್ಟ ಕಟ್ಟಿಲೆಕ್ಕಗೆ ಆ ರಾಜ್ಯದ ಪಟ್ಟ ಕಟ್ಟನಾಂಡ ಏತು ಕೊರ್ಲು ರಾಜ್ಯಭಾರನ ಮಾತ ಮಲ್ತೊಂದು ಬರ್ಬೇರ ಅಂಚಿತ್ತನ ರಾಜ್ಯಭಾರನ ಮಲ್ಪರಗೋಸ್ಕರವಾದ ಇಂಥ ಶುಭ ದಿನಟ್ಟು ಇನ್ನ ಧರ್ಮಪತ್ನಿಯನ್ನು ಸ್ವೀಕಾರ ಮಲ್ಪನ ಚಿತ್ರ ಮುಹೂರ್ತನ ಮಾತ್ರ ಪರಮಾತ್ಮ ಸುಮೂರ್ತ ಮಲ್ತು ಕೊಡ್ತೇವೆ ಗುರು ಹಿರಿಯರನ್ನ ಅನುಗ್ರಹ ಆಶೀರ್ವಾದ ಶತಕಾಲ ಮುಟ್ಟ ಕೊರ್ಲುದ ದಾಂಪತ್ಯ ಜೀವನ ಮಾತ ಮಲ್ತೊಂದು ಆ ದಾಂಪತ್ಯ ಜೀವನ ಋಷಿಮುನಿಕ್ಲಕ್ಲು ಮಾನವ ಜನ್ಮನ ಮೂಜಿ ರೀತಿಗೂ ಹೋಲಿಕೆ ಮಂತಿದ್ದರಿಗೆ ಋಣಾನು ಬಂದ ರೂಪೇಣಂ ಪಶು ಪತ್ನಿ ಸುತ ಆಲಯ ಪಂಡದು ಒಂದು ಎಡ್ಡೆ ಪೊಣ್ಣನ್ನು ತೂದು ಸಂಸಾರದ ಕೈಪತ್ತದು ಸಂಸಾರದ ಜೀವನ ಮಾತ ಮಲ್ಕೊಂಡು ಮಾಡ ಐಕೆ ಯೋಗ ಅಂದು ಪಂಡ್ಕೊಂಡು ಅಂಚಿತನ ಬೋಡಿಗೆ ಅಂಚಿನ ಒಂಜಿ ಪೆತ್ತಲ್ಲ ಕಣ್ಣಿಲ್ಲ ಸಾಂಕದು ಆ ಪೆತ್ತದ ಬೇರು ಪರಡು ನಾಂಡ ಮಾನವೇದಗೂ ಋಣ ಅಂದು ಪಂಡದು ಬೋಡಿಗೆ ಅಂಚಿನ ಒಂಜಿ ಆಲಯನ ನಿರ್ಮಾಣ ಮಂತದು ಐಟು ಆಲಯಡ್ ಸಂಸಾರದ ಜೀವನ ಮಾತ ಮಲ್ಕೊಂಡು ನಾಂಡ ಭಾಗ್ಯ ಅಂದು ಬೋಡಿಗೆ ಅಂಚಿತನ ಯೋಗಲ್ಲ ಭಾಗ್ಯಲ್ಲ ಸಿದ್ಧಿ ಮಲ್ಪರಗೋಸ್ಕರವಾದ ಇನ್ನ ಧರ್ಮಪತ್ನಿಯನ್ನು ಸ್ವೀಕಾರ ಮಲ್ಪನ ಅಂಚಿತನ ಮೂರ್ತನ ಮಾತ ಪರಮಾತ್ಮ ಸುಮೂರ್ತ ಮಲ್ತು ಕೊಡ್ದು ಭಗವಂತನ ಗುರು ಹಿರಿಯರನ್ನ ಅನುಗ್ರಹ ಆಶೀರ್ವಾದಡು ಬೇರಿದು ನೀರಿಂಚ ಹೊಂದಾಣಿಕೆ ಆವಂತ ಬರ್ತಂದ ಅಗ್ನಿಕುಂಡೋಡು ಅಗ್ನಿದೇವರಿಂಚ ಬೆಳಗದ ಬರ್ತೀರ ಆಕಾಶೋಡು ಸೂರ್ಯಚಂದ್ರೆ ಪುಣ್ಣಮೆದ ಪೂರ್ಣಚಂದ್ರಿಂಚ ಬೆಳಗದ ಬರ್ಪುಟ ಅಂಚನೆ ನಿಗಳ ಸಂಸಾರದ ಜೀವನ ಸತಿಗೆ ಪತಿ ಅನುಸಾರವಾದ ಪತಿಗೆ ಸತಿ ಅನುಸಾರವಾದ ಸುಖ ಶಾಂತಿ ಸಮೃದ್ಧಿಯ ಜೀವನ ಮಾತ ಮಂತೊಂದು ಆ ದಾಂಪತ್ಯ ಜೀವನ ದೇವರನ ಸತ್ಕರ್ಮನ ಮಾತ ಮಂತೊಂದು ಆಯುಷ್ಯವಂತರಾದ ಗುರು ಹಿರಿಯರನ್ನ ಪುದರನ ಮಾತ ಪಂಡೊಂದು ಮಸ್ತು ಸಮಯ ಎಡ್ಡೆ ರೀತಿಯ ಸಂತತಿ ಸೌಭಾಗ್ಯನ ಮಾತ ಪಡೆದು
ಕೀರ್ತಿಶಾಲಿಯಾದ ಬಾಲನಂಚಿತ್ತಿನ ಯೋಗ ಭಾಗ್ಯನ ಪರಮಾತ್ಮೆ ನಿಕ್ಲಪಾಲದ ಅನುಗ್ರಹ ಮಂತು ಕೊರಡ ಪಡೆದು ಆದರ್ಶ ದಂಪತಿಲಾದ ಆ ಪ್ರವೇಶ ಮಲ್ಪುನಂಚಿತ್ತಿನ ಮಾಂಗಲ್ಯಧಾರಣದ ಪುಣ್ಯದ ಫಲನ ದೇವರ ನಿಕ್ಲಪಾಲದ ಅನುಗ್ರಹ ಮಂತು ಕೊರಡನ್ನು ಮಾತೇರಿದ್ದು ಭಗವಂತನ ಪ್ರಾರ್ಥನೆ ನೋಡ್ಕೊಂಡು ಓಂ ತದೇವ ಲಗ್ನಂ निर्विषयकरणार्थे अक्षरी आदि देनमुद्रा शंखमुद्रा निरामुद्रा ಕೌಶಿ ನಾನು ವಿಡಿಯೋ ಮಾಡ್ಕೋ ಕವರ್
ಅಂದಿಟ್ಟು ಯಾನ್ ಆನಾಗ ಬ್ರೇಸ್ಲೆಟ್ ಪಾಡ್ದೀನಿ ಬಂಗಾರು ಮಸ್ತ್ ಚೆನ್ನಾಗಿ ಕೊಡ್ತೇರು ಎನ್ನ ಕಡೆ ಹಿಡ್ದು ಯಾನ್ ಒಂಜಿ ಬಂಗಾರ ಪಾಡಿಯೆ ಆನಾಗ ಕಬಾಬ್ ಗಿಬಾಬ್ ಬರಡು ವೆಜ್ಜಿಗೆನಾ ಮಾಡ್ಲಿ ದಿವಡ್ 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 ಬಾಡ್ರಜ್ಜಿ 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 ತಟ್ಟಗ ನುಪ್ಪು ಪೂರ ಮಾಡನ್ನ ಕಾಲ್ ನುಪ್ಪು ಎಂಜಿ ಉಂಟು ಕೈ ಪೆಂಜಿ ಅದೇ ಅಂಜ ಇವನು ಆತನ್ ಪಣ ಆತೇನ ಆತೇನ ಓಪನ್ ಓಪನ್
ಬೇಗ ಬಲದಿಂದ ಕೊಡಿ ಬಿನ್ಸ್ ಮಾಡ್ದಿ ಎಲರ್ಜಿ ಬಲ್ಲದ ಕಟ್ಟುವೇರ ಕಟ್ಟುನಾದ ಸರಿ ಮಲ್ಪೆ ಅವು ದೇರ್ಪುಲೆ ಬೇರೆ ಊಟ ಸರಿ ಮಲ್ಪೆ ಸಾರೋಣ ಅಲ್ಲಿ ನುಗ್ಬೇಕು ಸಾರೋಣ ಏನು ಅರ್ಚನೆ ಕೊರ್ತಿನ ಟೈಮ್ ಎಕ್ಕೇನ ಪಾರ್ಕೆನ ಅವು ಆರ್ಕೊಂಡು ಆಟ ಎಂಕುಲೆಂಗಿನ ಬಂದಿರೋಣ ಪೂರ್ಣ ತಾಂತದಲ್ಲಿ ಅದೇನು ನಿಖಲಗಾಯ್ತು ಕೊಡ್ಲಿಲ್ಲ ಖಾಲಿ ಕೊಡ ನಿಖಲ ಪೋನು ತಗೊಳ್ತಾರೆ ಮಾಡ್ತಾರೆ ಅವೇ ನಿಕುಳ್ತಿದ್ದು ಅಥವಾ ತಿದ್ದುದಲ್ಲಿ ಬುದ್ಧಿ ಕೊಂಡು ಕೊರಲು ಸಾರಕಾಲ ಉಪ್ಪಡ ಕೊಡು ದಂಪತಿಗಳಾದ ತಮ್ಮ ಸಂಪಿನ ನಮ್ಮ ದೇವರ ಪ್ರಾರ್ಥನೆ ಮಾಡ್ಕೊಂಡು ನಿಖಲೆ ಪೊಣ್ಣನ್ನು ಕೊಡು ಪುರ್ನುಡು ತೀದು ಪುರ್ನುಡು ದಾಳ ತಪ್ಪು ಬಿತ್ತಿದ್ದಾನೆ ಎಂಕಲ ಪಾತ್ರೆ ಕುಂದು ಪಾತ್ರೆ ಆತಿ ಸರಿ ಆಯ್ತು ನಾನು ಬೊಂಡಾಗಿಂದ ಎದುರು ಏನು ಬೋದಿನ ವಿಡಿಯೋ ಪೂರ ತೂದು ಬತ್ತಾರತೆ ಈತ ಎನ್ನ ಮದಿಮೆ ಎನ್ನ ಮೆಗ್ದಿನ ಮದಿಮೆದ ವಿಡಿಯೋ ಸೊ ಏರ್ ಮಾತನ್ನ ವಿಡಿಯೋಗೆ ನನ್ನ ಲೈಕ್ ಕೊಡ್ತಿದ್ದಾರ ಲೈಕ್ ಕೊರ್ಲೆ ಅಂಚೆನೆ ಎನ್ನ ಚಾನಲ್ನಿ ಇಡೆ ಮುಟ್ಟ ಏರ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚೆನೆ ಎನ್ನ ಶೇರ್ ಮನ್ಪ್ಲೆ ಇಂಕ ಐನಾತ್ ಫಾಲೋವರ್ಸ್ ಇಂಕು ಬರೋಡು ಇಂಕ್ ಸಪೋರ್ಟ್ ಮಾಡೋಡು ನಿಕ್ಕಲ್ಲ ಸೊ ಐನಾತ್ ಇಂಕ್ ಸಪೋರ್ಟ್ ಮನ್ಪ್ಲೆ ಸೊ ಚಾನಲ್ ನಿಂಚೆನೆ ಸಬ್ಸ್ಕ್ರೈಬ್ ಮಂತೊಂದಿಪ್ಲೆ ಸೊ ಅಡೆ ಮುಟ್ಟ ಯಾನ್ ನನ್ನ ನೆಕ್ಸ್ಟ್ ವ್ಲಾಗ್ ಇಡ್ತಿಕ್ವೆ ಬಾಯ್ ಗುಡ್ ನೈಟ್ ಮಾತಿರಿಗ್ಲಾ